ಲೈಫ್ ಆಫ್ ಓಕೆ ಈಯನ್ನ ಕ್ಯಾಮರಾ ಸೆಟ್ ಮನ್ಪೆರ್ನಿ ಇಂಕ ಪಾಕ ಬುಡ್ಕ ಬೋಗುಂಡು ಯಾನ್ ಜಸ್ಟ್ ವಿಡಿಯೋ ಕಾಲ್ ಸೆಲೆಕ್ಟ್ ಮಂತದ್ದೇನತ್ತೆ ಯಾನ್ ಜಾತು ಎಂಕೊಂದು ಪಂಡ ಎಂಕ್ ಇಷ್ಟ ಆತಿಲ್ಲ ಕೆಜ್ಜಿ ಸೀರೆ ಇಜಿನ ತುಲೈತ ದಾರದ ಸೀರೆ ಅಂತ ದಾರದ ಸೀರೆ ಅಂತ ಸಾರಿ ದಾದ ಪಂಡ ಎನ್ನ ಬೊಕ ಸಿಲ್ವರ್ದ ದಾದ ಉಪ್ಪುಂಡು ಅಂಚಿನ ಉಂಡು ಲೇಟ್ ನಮಸ್ಕಾರ ಮಾತ್ರಿಗಳ ನಮ್ಮ ಲೈಫ್ ಆಫ್ ಲಾಸ್ ಚಾನೆಲ್ಗೂ ಮಾತ್ರಿಗಳ ಸ್ವಾಗತ ಇನಿ ಆನೊಂಜಿ ಸ್ಪೆಷಲ್ ವಿಡಿಯೋ ನಿಕ್ಲ ಎದುರು ಬರೋಂದಿಲ್ಲ ಅವು ದಾದ ಪಂಡ ಎನ್ನ ಬೊಕ ವಿಜಿನ ಮ್ಯಾರೇಜ್ ಔಟ್ಫಿಟ್ ನಿಕ್ಲ ಎದುರು ನಾನು ಶೇರ್ ಮಾಡ್ಕೊಡೋದಿಲ್ಲ ಈ ವಿಡಿಯೋನು ಏರ್ಲ ಸ್ಕಿಪ್ ಮಾಡಿ ಬಂದ ಕಡೆ ಮುಟ್ಟ ತುಲೇದಾಯ ಪಂಡ ಈ ವಿಡಿಯೋలో ನಿಕ್ಲೆಗ್ ಎಂಕಲ ಮ್ಯಾರೇಜ್ ಔಟ್ಫಿಟ್ ಒಲ್ಪ ಪರ್ಚೇಸ್ ಮಂತದ ಅತ್ತ ಅವಕ್ಕೆ ಏತಿ ಎಂಕಲ ಅಮೌಂಟ್ ಮಾತ್ರ ಸ್ಪೆಂಡ್ ಮಂತದ ಪನ್ಪುನೇನು ಪ್ರತಿ ಒಂಜನ ಯಾನ್ ಈ ವಿಡಿಯೋಡು ಪನ್ಪೆ ಅಂಚ ಅದು ಏರ್ಲ ವಿಡಿಯೋ ಸ್ಕಿಪ್ ಮಾಡ್ಬಿಚ್ಚಿ ಕಡೆ ಮುಟ್ಟ ತುಲೆ ಪರಂದ್ರೆ ಇದಿದ ವ್ಲಾಗ್ ನಾನು ಸ್ಟಾರ್ಟ್ ಮಂತೊಂದಿಲ್ಲ ಫಸ್ಟ್ ಎನ್ನ ಎಂಗೇಜ್ಮೆಂಟ್ ಔಟ್ಫಿಟ್ ನಾನು ನಿಕ್ಲೆಗೆ ತೋಚ್ಪಾವ ನಮ್ಮ ಮ್ಯಾರೇಜ್ ಸ್ಟೋರಿನ ತೂನಿಗೆ ತರಡು ನಿಕ್ಲೆ ಗೊತ್ತಿಪ್ಪು ಎನ್ನ ಎಂಗೇಜ್ಮೆಂಟ್ ಫಿಕ್ಸ್ ಆದ ಕ್ಯಾನ್ಸಲ್ ಆದನು ಬಂದು ಏರ್ ಮತ್ತು ಆ ವಿಡಿಯೋಸ್ ತೂತು ಜರ ಹೊಸ ಸಬ್ಸ್ಕ್ರೈಬರ್ ಆದಿತ್ತಂಡ ಆ ವಿಡಿಯೋಸ್ ಪೊತ್ತು ಲೈ ನಿಕ್ಲೆಗ್ಲ ಇಷ್ಟ ಪಂದ್ಯ ಅನ್ಕೊಂಡೊಂದಿಲ್ಲ ಫಸ್ಟ್ಗೆ ಎನ್ನ ಎಂಗೇಜ್ಮೆಂಟ್ ಸಾರಿ ಪಿಂಕ್ ಕಲರ್ಗೆ ಒಂಜಿ ಸ್ಕೈ ಬ್ಲೂ ಬಾರ್ಡರ್ ಬರ್ತದುಂಡು ಜಸ್ಟ್ ಮೇಲೆ ಪಾಡ್ದು ತೋಪ ನಿಕ್ಲಿ ವಿಡಿಯೋ ಕಡೆ ಮುಟ್ಟೆತುಲೆ ಬೊಕ್ಕ ಯಾನ್ ತೋಚ್ಪಾವನ ಬೋವ್ ಔಟ್ಫಿಟ್ ನಿಕ್ಲೆ ಇಷ್ಟ ಅನ್ಪಂದಿತ್ತು ಪ್ರತಿ ಒರಿಲ ಕಮೆಂಟ್ ಮಾಡ್ಕೊಳ್ಳಾವೆ ಇಂದೆ ಕುಂಡತೆ ಸ್ಕೈ ಬ್ಲೂ ಕಲರ್ ಸೆರಗ ಬೈದಂಡು ಬೊಕ್ಕ ಸ್ಕೈ ಬ್ಲೂ ಕಲರ್ ಬ್ಲೌಸ್ ಈ ಬ್ಲೌಸ್ ಉಂಡತೆ ಮಸ್ತ್ ಹೆವಿ ಡಿಸೈನ್ಸ್ ಅವೆ ಇಂಚ ಮಾತ ನಂಗೆ ಇಷ್ಟ ಆಪುಜಿಂದೆ ಕೈ ನಿಲಿಕ್ಕೆ ಡಿಸೈನ್ ಅದಾದ ನಂಗೆ ಕಂಫರ್ಟೇಬಲ್ ಇಜ್ಜಿ ಬ್ಲೌಸ್ ಅಂಚಾನೆ ನಾನು ಪಾಡುನೇ ಇಜ್ಜವೆ ಈ ಸಾರಿ ಉಂಡತೆ ನಾನು ಫಸ್ಟ್ ಟೈಮ್ ನಮ್ಮ ಹೋಯ್ ವರ್ಷ ವರಲಕ್ಷ್ಮಿ ಪೂಜೆ ಆಡದೆ ಅಪ್ಪಗೆ ನಾನು ತುತ್ತುದಿತ್ತ ಐದು ಬೊಕ್ಕಿ ನಿಮ್ದು ತುತ್ತುದಿಜ್ಜಿ ಅವೇ ಫಸ್ಟ್ ತುತ್ತುದಿನ ನಾನು ತೂಡೆ ಪಂಡ ತುತ್ತೋಣ ಒಂದು ಬ್ಲೌಸ್ ಇಷ್ಟ ಇದ್ದಿಲ್ಲ ಪಂಡ ಕಂಫರ್ಟೇಬಲ್ ಇಜ್ಜಾತ್ ಬೊಕ್ಕ ಈ ಸೀರೆಗೆ ಉಂಡತೆ ಎಂದು ಉಂಡತೆ ಮೂಲು ಬ್ಯಾಂಗ್ಳೂರ್ ಪರ್ಚೇಸ್ ಮಾಡಿನಿ ಅಪ್ಪಗ ಎಂಗೇಜ್ಮೆಂಟ್ ಆಪುಂಡು ಇಜ್ಜಿ ಪಂದಿತ್ತುಲತೆ ಅಂಚ ಎಂಕ್ ಮತ ಬತ್ತದ ಸೆಲೆಕ್ಷನ್ ಮಂತದ ಎಂಕ್ ಪರ್ಚೇಸ್ ಮಂತರ ಆದಿತ್ತಿ ವಿಜಿ ಒಂದು ಶಾಪಿಗೆ ಹೋದ ವಿಡಿಯೋ ಕಾಲ್ ಮಂತದ ಅವೇರ್ದು ಪಕ್ಕ ನೀವು ಹೂವು ಬಂದು ಸೆಲೆಕ್ಟ್ ಮಾಡ್ಬಾರ್ದು ಇಂದೇನು ಎಂಕ್ಲ ಪರ್ಚೇಸ್ ಮಾಡ್ತಿದ್ದೀನಿ ವಿಡಿಯೋ ಕಾಲ್ ನಿಕ್ಲೆಗೆ ಏತ್ ಸೆಲೆಕ್ಷನ್ ಮಾಡ್ಕೊಳ್ಳಿ ನಿಕ್ಲೆ ಕೊಣ್ಣುಲೆ ಗೊತ್ತಿಪ್ಪು ಒಂಜಿ ಅಂಗಡಿಗೆ ಪೋಂಡ ಒಂಜಿ ಶಾಪಿಗೆ ಪೋಂಡ ಡ್ರೆಸ್ದ ನಮ್ಮ ಒಂಜಿ ಸೀರೆನ ಪರ್ಚೇಸ್ ಮಾಡ್ಬಾರಿ ಏತ್ ಮಾತೆ ನಮ್ಮ ಬೇತೆ ಬೇತೆ ಡಿಸೈನ್ಸ್ ಮಾತ ಒಕ್ಕದ ಪಾಡುವಂತ ನಿಕ್ಲೆಗೆ ಗೊತ್ತಿಪ್ಪು ಯಾನ್ ಜಸ್ಟ್ ವಿಡಿಯೋ ಕಾಲ್ ಸೆಲೆಕ್ಟ್ ಮಾಡ್ತದ್ದೇನತ್ತೆ ಯಾನ್ ಜಾತು ಎಂಕೊಂದು ಪಂಡ ಎಂಕ್ ಇಷ್ಟ ಆತಿಲ್ಲ ಕೆಜ್ಜಿ ಸೀರೆ ಬಟ್ ಆ ಟೈಮ್ ಎಂಕ್ ಸೆಲೆಕ್ಟ್ ಮನ್ಪೊಡೆ ಇತ್ತಂಡು ಅಂಚ ಒಂಜಿ ಒಟ್ಟಾರೆ ನಾನು ಸೆಲೆಕ್ಟ್ ಮಂತ್ ಕೊಡ್ತೀನಿ ಅವು ಬಂದು ಬಟ್ ಒಂದು ಸೀರೆ ಶೋಪ್ ಉಂಡಾವೆ ಸ್ಮೂತ್ ಉಂಡು ಮಸ್ತ್ ಅಂದೆಕ್ಕುಂಡತೆ ಒಂಬ ಸಾರದು ಬೇಜಾರ ಆಂಡದ ಪಣ್ಣದಕ್ಕೆ ಆತ್ ರೇಟ್ ಕೊಡ್ಚಿತ್ತುಡು ಕೊರ್ಪುನ ನು ಮತ್ತೆ ಒಂಚೂರು ಪುಡಿ ಆತಲ್ಲ ಯಾನ್ ಪಂಡ ಒಟ್ಟಾರೆ ಮಡ್ತದು ಮತ್ತೆ ಐರನ್ ಮತ್ತೆ ಪಾಡ್ತಜಿ ಅಂಚ ಚೂರು ಪುಡಿ ಆತದ ಅಂಚ ಫಸ್ಟ್ ಏನ್ ಎಂಗೇಜ್ಮೆಂಟ್ ಸಾರಿ ಇದು ವಿಜಿನ ಎಂಗೇಜ್ಮೆಂಟ್ ಔಟ್ಫಿಟ್ ಇಜ್ಜಿದೆ ಪಂಡ ಎಂಗೇಜ್ಮೆಂಟ್ ಆತ ಜೊತೆ ಅಂಚ ಫಸ್ಟ್ ಆರ್ ಎಂಕ ಪರ್ಚೇಸ್ ಮಂತ್ ಕೊಡ್ತೀನಿ ಅವೇರ್ದು ಬೊಕ್ಕ ಅರ್ಧೆ ತೊಂಗ ಬಂದು ಬೊಕ್ಕ ಎಂಗೇಜ್ಮೆಂಟ್ ಕ್ಯಾನ್ಸಲ್ ಆಗಿದೆ ಅಂಚ ಬೊಕ್ಕ ಎಂಗೇಜ್ಮೆಂಟ್ ತೊಂದು ಸೇರೋ ಔಟ್ಫಿಟ್ ಅಂಚ ಅದು ನಾನು ಔಟ್ಫಿಟ್ ಇಜ್ಜಿ ಎಲ್ಲ ಮಾತ್ರ ಎಂಗೇಜ್ಮೆಂಟ್ ನೆಕ್ಸ್ಟ್ ಎನ್ನ ಫೇವ್ರೇಟ್ ರಿಬ್ಬನ್ ಸಾರಿ ಎನ್ನ ಪೂರ ಔಟ್ಫಿಟ್ ಉಂಡತ್ತೆ ಬ್ಯಾಂಗ್ಳೂರ್ ಪರ್ಚೇಸ್ ಮಾಡ್ತೀನಿ ವಿಜಿನ ಪೂರ ಔಟ್ಫಿಟ್ ನಮ್ಮ ಕುಡ್ಲಡ್ ಪರ್ಚೇಸ್ ಮಾಡ್ತಿದ್ದೀನಿ ಉಲ್ಟಾ ಹತ್ತಲಾವೆ ಯಾಲ ಕುಡ್ಲಡೆ ಪರ್ಚೇಸ್ ಮಾಡ್ತಿದ್ವಿ ಆ್ಯಂಡ್ ಮೊಕ್ಕಲಿಡೆ ಲೆತ್ತೆರ ತಂಚೆಂಕ್ರಿ ಬರ್ತೀನಿ ಬೊಕ್ಕತುನಗ ವಿಜಿಗೆ ನೆಟ್ಟದ ಔಟ್ಫಿಟ್ ಓಲ ಇಷ್ಟ ಆಯ್ತು ಬೊಕ್ಕಾರು ಕುಡ್ಲಗ್ ಬರ್ತದ ಅಲ್ಪದೆ ತೊನ್ನಿ ನಿಂತ ಫಸ್ಟ್ ಏನ ಡಿಬ್ಬನ್ ಸಾರಿ ಹೆಂಗೆ ಕಾಸೈತಿನವೆ ಮದಿ ಪಕ್ಕ ಓಂಡಲೊಂಜಿ ಸಾರಿ ಹೆಂಗೆ ಸ್ಕೈ ಬ್ಲೂಡ್ ದೆಪ್ಪೊಡು ಬಂದು ಅಂಚ ಫಸ್ಟ್ಗೆ ಹೆಂಗೆ ಫೋನಾಗನೆ ಹಿಂಗೆ ತಿಕ್ಕಂಡು ಸ್ಕೈ ಬ್ಲೂಕು ಒಂದೇ ಸಿಲ್ವರ್ ಬಾರ್ಡರ್ ಬರ್ತದೆ ಐಕ್ ಓಂಡಿ ಇದೆ ಸೆರಗ ಅಂದ್ರೆ ಪೂರಾ ಆಯ್ತು ಒಕ್ಕದು ಪಾಡಿ ನಿಕ್ಲಿದ್ರು ನಾನೈತೆ ಮಾಡ್ತೊಂದು ಕುಡ್ಲು ಒಂದಕ್ಕೆ ಬ್ಲೂ ಕಲರ್ ಒಂದು ಎಂಚಿನ ಮಾಡ್ಕೊಂಡು ಸೆರಗ ಗೊಂಡೆ ಮಾತ ಕಟ್ಟದು ಬ್ಲೂ ಕಲರ್ ಪನ್ನೋಡ ಎಂಕ ನಿಕ್ಲೆಗೆ ಓ ಔಟ್ಫಿಟ್ ಇಷ್ಟ ನಿಂದ ಪನ್ನೋಡ ಒಂದು ಟಿಪ್ಪನ್ ಅದಾವೆ ಫಸ್ಟ್ ತೋಪನ್ ಎಂಗೇಜ್ಮೆಂಟ್ ಅದ ಒಂದು ಟಿಪ್ಪನ್ ಅದ ಹಿಂದೆ ಬ್ಲೌಸ್ ಅಂತೂ ನನ್ನ ಫೇವ್ರೇಟ್ ಮಸ್ತ್ ಇಷ್ಟ ಆಗ್ತದೆ ಸ್ಟಿಚ್ ಮಂದಿನ ಅದೇ ಮಿರರ್ ವರ್ಕ್ಡ್ ಸ್ಟಿಚ್ ಮಂದಿನಿ ಒಂದು ಉಂಡದೆ ಈ ಡಿಸೈನ್ ಯಾನ ಓಲ ಟೈಲರ್ ಶಾಪ್ ಹೋದು ತೂತಿನ ಅಂತ ಒಂಜಿ ಆ್ಯಪ್ ಉಂಡವೆ ಅವೆಟ್ಟು ಪೂರಾ ಸರ್ಚ್ ಮಂತದ್ದು ಲಾಸ್ಟ್ಗೆ ಹಿಂಗೊಂದೊಂದು ಡಿಸೈನ್ ಡಿಫ್ರೆಂಟ್ ಆಗಿದೆ ದಯಪಣ ನಾನು ಎರಡಲ್ಲೊಂದು ತೂದಿತ್ತು ಜಾಗ ಮಿರರ್ ವರ್ಕ್ಡ್ ಡಿಸೈನ್ ಕೊಡ್ತೀನ ಅಂದ್ರೆ ಹಿಂಗೊಂದು ಇಷ್ಟ ಅಂಡು ಸಿಂಪಲ್ ಆದುಂಡು ಅಂಚ ಪಂದು ಇಷ್ಟ ಅಂಡತ್ತೆ ಯಾಕೆ ಅನ್ ಪಂಡೆ ಅಂತೇನೆ ಸ್ಟಿಚ್ ಮನ್ಪಲೆ ಇಂಚನೆ ಸ್ಟಿಚ್ ಮನ್ಪಲೆ ಬಂದು ಕೊರ್ಪಿನ ಕೊಡ್ತೇವೆ ಅಂಡ್ ಬೊಕ್ಕೆ ಹಿಂಗೆ ಪೋಡಿಗೆ ಅಂಡ್ ಪಂಡೆ ಎಂಚ ಬರ್ಪುಂಡದ ದಯಪಣ ಅಂದ್ರೆ ರಿಯಲ್ ಅದೊಂದು ಇಂಚಿನ ಡಿಸೈನ್ ಎರಡೆಲ್ಲ ತೂದಿತ್ತು ಜಿ ಬಟ್ ಸ್ಟಿಚ್ ಆದು ಬಂದಾಗ ಮಸ್ತ್ ಶೋಕು ಬೈದು ಮಿರರ್ ವರ್ಕ್
ಮಸ್ತ್ ಸಿಂಪಲ್ ಆದುಂಡು ಬ್ಲೌಸು ಕೈಕ್ ಮಾತ ದೀತಿರು ದಾಲ ಆತುಜಿನು ಇಜಿನ ಏನದಿತ್ತವೆ ಮಿರರ್ ಮಾತ ಲಕ್ಕುಂಡು ಬಟ್ ದಾಲ ಆತುಜಿನ ಊಟ ಮಸ್ತ್ ಶೋಕುಂಡು. ಈ ಸೀರೆ ಕುಂಡ ತೆನ್ನ ಡಿಪ್ಪನ್ ಸಾರಿ 7500 ದ ಬಟ್ ಮಸ್ತ್ ಕಾಸ್ಟ್ಲಿ ದ ಪುರ ದೇಯಿಜ್ಜಿ ದ ಪೊಕ್ಕಳ ಹೊರ ತುತ್ತುದು ನಮ್ಮ ಅಲ್ಪ ದೀಪುನ ದೈಕ್ ದೇಯಿಜ್ಜಿ 7500 ಬೊಕ್ಕ ಒಂದು ಉಂಡತೆ. ಈ ಬ್ಲೌಸ್ಗೂ ಜಾಸ್ತಿ ಆತಿಜಿ 1700 ದಾಪನೆ ಕರೆಕ್ಟ್ ನೆನಪಿಜ್ಜಾವೆ ಎಂದು ವರ್ಷ ಕರೀಡಾತ ಕೊಲ್ಲದ ಮಾತ 1700 ಆಟ ನೆಕ್ಸ್ಟ್ ಇಂಕ್ಲೆ ಒಂಜಿ ಫಂಕ್ಷನ್ ಉಂಡು ಯಾನ ಅಪ್ಪ ಗಾಂಡದೇನು ಸ್ಕರ್ಟ್ ದೊಟ್ಟಿಗೆ ಪಾಡು ಹಾಫ್ ಸ್ಯಾರಿದೆಲ್ಲ ಪಾಡುದಿಲ್ಲ ತೂಕ ನೆಕ್ಸ್ಟ್ ಯಾ ಪಾಡೇನ ನಿಕ್ಲೆ ತೋರ್ಸು ಇತ್ತ ಈ ಔಟ್ಫಿಟ್ಗೆ ಮ್ಯಾಚ್ ಆಪ್ಲಕ ವಿಜಿನ ಡ್ರೆಸ್ ಉಂಡು ಅವನ ನನಗೆ ತೋಪಾಗ ಒಂದು ಉಂಡತೆ ವಿಜಿನ ಡಿಬ್ಬನದ ಔಟ್ಫಿಟ್ ಪಂಡ ಆತೆ ಡಾರ್ಕ್ ತಿಕ್ಕಿಜಿ ಸ್ಕೈಬ್ಲು ಒಂದು ಕೋಟು ಒಂದು ಪೂರ ಸಂಜೀವ ಶೆಟ್ಟಿದೆ ದೇವಿನು ಬುಡ್ಪ ತೋಪೌಜಿ ಅವನು ಬೊಕ್ಕೈಕ್ ಒಂಜಿ ಪ್ಯಾಂಟ್ ಇದು ಪ್ಯಾಂಟ್ ಒಂದು ಕುರ್ತಾ ರೇಟ್ ಮಾತ್ರ ಹೆಂಗೆ ಗೊತ್ತಿಚ್ಚವ ಎಲ್ಲ ಡ್ರೆಸ್ ಜಸ್ಟ್ ಔಟ್ಫಿಟ್ ತೋಪೌದು. ನೆಕ್ಸ್ಟ್ ಇಂದು ಎನ್ನ ದಾರೆದ ಸೀರೆ ನಿಕ್ಲೆಗೆ ಮಸ್ತ್ ಡಿಫ್ರೆಂಟ್ ಆದಿಪ್ಪುದು ನಗದ ಪಂಡ ನಮ್ಮ ಕುಡ್ಲದಕ್ಕಲ ರೆಡ್ ಈಜಿಂದ ಪಿಂಕ್ ಪಾಡೇರು ಬಟ್ ಇತ್ತ ಮತ್ತೆ ಫ್ಯಾಷನ್ ಬೈದುಂಡವು ಬೇತೆ ಬೇತೆ ಕಲರ್ ಪಾಡುನ ಅಂಚೆ ಎನ್ನ ಒಂಚೂರು ಒಂಥರ ತೆತ್ತಿ ಕಲರ್ ಬರ್ತದೆ ಪರ್ಪಲ್ ಬಾರ್ಡರ್ ಬರ್ತದೆ. ಯಾನ್ ನಿಜವಾದ ರೆಡ್ ಇಜಿಂಡ ಬ್ಲೂ ಅಂಚದೆತ್ತ ನೋಡೋದಿತ್ತೆ ಅಂಡ ಬಿಚಿಕ ಡಾರ್ಕ್ ಕಲರ್ಸ್ ಮತ್ತೆ ಇಷ್ಟ ಆಗ್ತದೆ ಅಂಚ ಆರು ಇರ್ತದೆ ಅಂಚ ಆರಿಗೆ ಒಂದು ಇಷ್ಟ ಅಂಡ್ ಸಾರಿ ಬೊಕ್ಕೆನ ಕಸಿನ್ ಮಕ್ಳೆಲ್ಲ ಮತ್ತೆ ಇಷ್ಟ ಅಂಡ್ ಅಂಚ ಬೊಕ್ಕೆನ ನೆಂದೆತ್ತೋನಿ ನೆಂಚ ಒಂದು ಸೆರಗೈತ ನೆಂಚ ಬರ್ನ ನಾವು ನಿಕ್ಲೆ ಇದ್ದ ಚೂರು ಲೈಟ್ ತೋಜು ಡಾರ್ಕ್ ಉಂಡವು ಬಾರ್ಡ್ರ್ ಸೆರಗ್ ಮತ್ತೆ ಡಾರ್ಕ್ ಉಂಡು ಮಸ್ತ್ ಸ್ಮೂತ್ ಉಂಡು ಸಾರಿ ಪೊಕ್ಕ ಇಂದೆತ್ತ ಬ್ಲೌಸ್ ತುಲೆ ಯಾನು ಪ್ರತಿ ಒಂಜಿ ಬ್ಲೌಸ್ ನಾನು ಮಸ್ತ್ ಸಿಂಪಲ್ ಆದೆ ಪೊಲ್ಲದಿನ ಪಣ ಹೆಂಗೆ ಹೆವಿ ಆದ ಜಿಗಿ ಬಿಗಿ ಮತ್ತೆ ಇಷ್ಟ ಆಗ್ತದೆ ಸಿಂಪಲ್ ಆದಿ ಇಪ್ಪೊಂದು ಯಾನ ಒಂದು ಪೂರ ಎನ್ನನೆ ಡಿಸೈನ್ ಹ್ಯಾಂಡ್ ವರ್ಕ್ ಕೊಡ್ತೀನಿ ಇದು ನಾನು ಆಲ್ಮೋಸ್ಟ್ ಇತ್ತ ಮಾತ ಬ್ಲೌಸ್ಗಳಿಂಚ ಬ್ಯಾಕ್ ಬಟನ್ ದೀಪು ನಾವೇ ಪಡ ಮಸ್ತ್ ಈಸಿ ಆಪು ನಮಗೆ ಪಾಡರೆ ಮಾತದೆ ಮಸ್ತ್ ಸಿಂಪಲ್ ಇತ್ತು ನನ್ನ ಅಂದಿದ್ದ ಬ್ಲೌಸ್ ಡಿಸೈನ್ ಮಾತದೆ ಕೈಕಲಂದು ಇತ್ತು. ಈ ಬ್ಲೌಸ್ ಉಂಡತ್ತೆ ಎತ್ತು ಗೊತ್ತು ನಿಂಗೆ ಖಾಲಿ ರಡ್ಡರೆ ಸಾರಲ್ಲ ಆತಿಜಿ ರಡ್ ಸಾರತ್ತ ಮುನ್ನದ 2300 or 200 ಆತೆ ಆತಿ ನಿಂಗೆ ಹೆಂಗೆ ಮಸ್ತ್ ಇಷ್ಟ ಆಗ ಸ್ಟಿಚ್ ಮಾಡಿ ನಾ ಫಿಟ್ಟಿಂಗ್ಸ್ ಮಾತ ಕರೆಕ್ಟ್ ಬೈತದೆ ಬೊಕ್ಕ ಈ ಸೀರೆ ಗುಂಡತೆ 28,000 ಇಂದು ಟೆನ್ಷನ್ ಸೆರಗ ಟೆನ್ಷನ್ ಬಂದಿರೋದು ಸಿಲ್ವರ್ದಾಗ ಅದನ್ನು ಉಪ್ಪುಂಡು ಅಂಚಿನ ಉಂಡೊಂದಿಟ್ಟು ಯಾಕೆ ಉಂಡು ದಾದ ಇದು ಸಿಂಪಲ್ ಉಂಡು ಸೀರೆ ಒಂದೇ ಯಾತು ಕೊರಪು ನಿಂಗೆ ಅವು ಐಟೆನ್ ಜನ ಸಿಲ್ವರ್ದಾದ ಅದನ್ನ ಉಂಡುಗೆ ಅಂಚಾಯ್ತು ಚೂರು ರೇಟ್ ಜಾಸ್ತಿ ಮಸ್ತ್ ಜನಕ್ಕೆ ಇಷ್ಟ ಆಗ್ತದೆ ನಾವೇ ಮಸ್ತ್ ಜನ ಬಂದಿದ್ದಾರೆ ಕೆಲವರಿಗೆ ಪಂಡ ಯಾನ್ ವೈಟ್ ಅತ್ತೆ ವೈಟ್ ಇತ್ತಿನಕ್ಲೆಗೆ ಒಂಚೂರು ಡಾರ್ಕ್ ಕಲರ್ಸ್ ಪಾಡಲ್ಲ ಬೊಕ್ಕಲ ಅಟ್ರಾಕ್ಟಿವ್ ಆದ ತೋಜುನೊಂದು ಕೆಲವರಿನ ಒಪಿನಿಯನ್ ಇತ್ತಂದು ಅಂಡ್ ಕೆಲವರಿಗೆ ಮಸ್ತ್ ಜನಕ್ಕೆ ಇಷ್ಟ ಆಗ್ತದೆ ಅಪ್ಪ ನಮ್ಮಲ್ಪ ಮತ್ತೆ ಇಂಚಿನ ಪಾಡುದಿರುತ್ತೆ ಮಸ್ತ್ ವೆರೈಟಿ ಒಂಥರ ಕಾಂಬಿನೇಷನ್ ಇತ್ತು ಬಂದು ಮಸ್ತ್ ಜನ ಎಂಕ್ಲ ಮೆಸೇಜ್ ಮಾಡ್ತಿದ್ರು ಶೋಕ್ ತೋಜೊಂದಿತ್ತು ಶೋಕ್ ಇತ್ತು ಸಾರಿ ಬಂದು ಏನ ದಾರದ ಸೀರೆ ವಿಜಿನ ತುಳಿತ ದಾರದ ಸೀರೆ ಅಂತ ದಾರದ ಸೀರೆ ಸಾರಿ ವಿಜಿನ ದಾರದ ಡ್ರೆಸ್ ಯಾರಿಗೆ ತೋಪಾಗ ದುಂಡತ್ತೆ ನಾನು ರಾಜರ್ನ ಡ್ರೆಸ್ ಎಂದು ಪನ್ಪುನು ಅವೇ ಪಾಡ್ದಿರು ಫಸ್ಟ್ ನಮ್ಮ ರಿಸೆಪ್ಷನ್ಗೆ ಪಾಡ್ದಿನ ಅವೇ ದಾರದ ಪಂಡ ಐಕೆ ಪಾಡ್ದಿನ ಬಿಟ್ಟು ನಿಮ್ಮಟ ಪಾಡ್ದಿದ್ದೇವೆ ಇದು ಮಾತ್ರ ಅದು ಡ್ರೆಸ್ ಮಾತ್ರ ಮೂಲೆ ಬ್ಯಾಂಗ್ಳೂರ್ ಹೊಡೆದೆ ಇದೆ ಇವತ್ತು ದುನ್ನ ಉಂಟು ಮಸ್ತ್ ಯಾಕಂದ್ರೆ ಪ್ಯಾಂಟ್ ಮತ್ತು ಉಂಡ ಗೊತ್ತು ಜೋದಿದ್ದಾರೆ ಒಂದು ಶಾಲ್ ಎಂಕಲವರ ಪಾಡೋದು ನನ್ನ ತೋಡ ನಾನು ಏರ್ನೆಲ್ಲ ನಮ್ಮ ಮಕ್ಕಳ ಫಂಕ್ಷನ್ ಇತ್ತು ನೈಕ್ ಪಾಡ್ಬೋದು ಶೋಕೊಂಡದೆ ಓಕೆ ನನ್ನ ಲಾಸ್ಟ್ ಔಟ್ಫಿಟ್ ತುಲೆ ರಿಸೆಪ್ಷನ್ದ ನಮ್ಮ ಬ್ಯಾಂಗ್ಳೂರ್ ರಿಸೆಪ್ಷನ್ ಆಡೋದು ಆಯ್ತು ಔಟ್ಫಿಟ್ ಒಂದೆಲ್ಲ ಬ್ಯಾಂಗ್ಳೂರ್ಡೆ ಪರ್ಚೇಸ್ ಮಂದಿನಿ ಇಂಗು ಮಾತ್ರ ಮಸ್ತ್ ಹೆವಿ ಅವೆ ಎನ್ನ ಅಂಜಿ ಯೋಚನೆನೇ ಬೇತೆ ಇತ್ತು ಪಂಡ ಡ್ರೆಸ್ಸಿಂಗ್ದ ಔಟ್ಫಿಟ್ದ ಬೇತಿನೇ ಒಂಜಿ ಯೋಚನೆ ಇತ್ತು ರಿಸೆಪ್ಷನ್ದ ಲುಕ್ ಆಡ ಇಂಕ ಯಾನ್ ಎನಿಲಕ್ಕ ತಿಕ್ಕಿಜಾವೆ ಡ್ರೆಸ್ ಬೊಕ್ಕ ಇಂಕ ಇಡೀ ಮುಲ್ ಸುತ್ತುದು ಹಿಂಗೆ ಬಚ್ಚಿರಿತ್ತು ಲಾಸ್ಟ್ ಒಂದೊಂಜಿ ಯಾವ ಬಂದು ಲಾಸ್ಟ್ ಇಂದೇನು ಚೂಸ್ ಮಾಡ್ತೀನಿ ರಾಣಿ ಪಿಂಕ್ ಕಲರ್ ಉಂಡು ಶೋಕ್ ಉಂಡು ಬಟ್ ಮಸ್ತ್ ಹೆವಿ ಆಂಡಂದಾತೆ ಇಂಕ ನೆತ್ತ ಉಂಡತೆ ನೆಟ್ಟದ ಡಿಸೈನಿಂಗ್ ಮಸ್ತ್ ಇಷ್ಟ ರಿಸೆಪ್ಷನ್ ದಾನಿ ಒಂಜಿ ದಿನ ಪಾಡ್ದ ಹೇಳಿದಾಗ ಇನ್ನಿ ಮುಟ್ಟ ಪಾಡ್ದಿಜಿ ನನ್ನ ತೂವೋಡು ನಂದೆಲ್ಲ ಫಂಕ್ಷನ್ ಇತ್ತಂದ ಅವರವರ ಪಾಡೋಡು ಇಚ್ಚಿನ ಪೊಕ್ಕಡೆ ಅವಲೇ ಇಪ್ಪುಂಡತೆ ಓಕೆ ನೆತ್ತ ಬ್ಲೌಸ್ ತುಲೆ ಐಟೆ ಡಿಸೈನ್ಸ್ ಮಾತ ಬತ್ತಿತ್ತಂಡು ಹೆವಿ ಅದೆ ಲೈಕ್ ಇಚ್ಚು ನೆಂಚ
ನಿಕ್ಲೆ ಕರೆಕ್ಟ್ ಹೋಗ್ಯಾರ ಒಂದು ಬ್ಯಾಕ್ ಬಟನ್ ಎನ್ನತ್ತ ಪೂರಾ ಬ್ಲೌಸ್ ಎಲ್ಲ ಬ್ಯಾಕ್ ಬಟನ್ ಕೊಡ್ಬಂದಿದ್ದೆ ಪಂಡ ನಮಗೆ ಮಸ್ತ್ ಈಸಿ ಆಗಿ ಪಾಡರ ಮತ್ತು ಪೂರ ಬ್ಯಾಕ್ ಬಟನ್ ಕೊಡ್ಬಂದಿದ್ದೆಲ್ಲ ಬ್ಯಾಕ್ ಬಟನ್ ಮಾತ್ರ ಡಾರ್ಕ್ ದೇವಿನಿ ಅಂತ ಮ್ಯಾರೇಜ್ ಔಟ್ಫಿಟ್ ಬೊಕ್ಕ ಪೂರ ಲೈಟ್ ಕಲರ್ ಇತ್ತು ನೆಕ್ ಬೊಕ್ಕೊಂಜಿಂದೆ ಇದು ಶಾಲ್ ಶಾಲ್ ಇಂಡಿಯನ್ನ ರಿಸೆಪ್ಷನ್ ಔಟ್ಫಿಟ್ ಇಂದೇ ಕೇತು ಗೊತ್ತಿಲ್ಲ ಎನ್ಮ ಸಾರ ಕೊಡ್ತೀರಿ ಮೊಕ್ಕಳು ತೆಗೆದುಕೊಡ್ತೀನಿ ಅಂತ ಎನ್ಮ ಸಾರ 8,000 ಒಕ್ಕಡೆ ನಮ್ಮ ಹೊರದಿತ್ತು 4 ರೇಟ್ ತೀತಿ ರೇಟ್ ತಂದು ಒಕ್ಕ ಪಾಡುನೇ ಇಚ್ಚಿ ಐಕೆ ಬೇಜಾರಾಗಲಿ ಮಸ್ತ್ ರೇಟ್ ತಗೊಂಡು ಡ್ರೆಸ್ ತೆತ್ತಂದ್ರೆ ಬೊಕ್ಕಂದೆಂದು ವಿಜಿನ ರಿಸೆಪ್ಷನ್ ಔಟ್ಫಿಟ್ ಇದು ಸಂಜೀವ ಶೆಟ್ಟಿ ಹಿಡಿದೇ ಇದ್ದೀನಿ ಈ ರಾಣಿ ಪಿಂಕ್ ಮ್ಯಾಚ್ ಮಾಡ್ತಾರೆ ನಿಂದೆ ತೊನ್ಯಾವೆ ಇಂದೆಟ್ಟು ಒಂಚೂರು ರಾಣಿ ಪಿಂಕ್ ಉಂಟದೆ ರಾಣಿ ಪಿಂಕ್ ಇಂದಕ್ಕೆ ಫಾರ್ಮಲ್ ಪ್ಯಾಂಟ್ ಓದಿ ತೆರಬತ್ತಿದ್ವಿ ಅಂತ ಖಾಲಿ ಇನ್ನೊಂದು ಹ್ಯಾಂಗ್ ಮಾಡ್ತಿದ್ದೀರು ನನಗೆ ತೋರಿಸ್ತಾನೆ ಈ ವಿಡಿಯೋ ಉಂಡತ್ತೆ ಎಂಕ್ ಎನ್ನ ಹಳದಿದ ಬೊಕ್ಕ ಸಂಗೀತದ ಔಟ್ಫಿಟ್ ನಿಕ್ಲೆ ಎದುರು ಎಂಕ್ ತೋಷ್ಪಾರ ಆಯ್ತು ಅಪ್ಪಣ ಊರುಡುಂಡು ನೆಟ್ಟೆ ಹೋ ಮಾತೆತ್ತುಂಡ ಅವೇ ನಾನು ನಿಕ್ಲೆ ಎದುರು ಶೇರ್ ಮಾಡ್ತೀನಿ ನಿಕ್ಲೆಗ್ ಈ ಮಸ್ತದಲ್ಲ ಔಟ್ಫಿಟ್ ತೋಷ್ಪಾರ ಜೊತೆ ಲೆಕ್ಕದ ತೋಷ್ಪಾರಿ ನಾಲದನ್ನ ತೋಷ್ಪಾರ ಆಗುತ್ತೆ ಈ ಔಟ್ಫಿಟ್ ನಿಕ್ಲೆಗೆ ಹೋಗಿ ಇಷ್ಟ ಅನ್ನೋದು ಎಂಕ ತಪ್ಪದೆ ಕಮೆಂಟ್ ಮಾಡ್ಕೊಳ್ಳೋಕೆ ಪರದಿಯದ ಬ್ಲಾಗ್ ಮುಗಿತಂದಿಲ್ಲ ನಿಕ್ಲೆಗೆ ಈ ಬ್ಲಾಗ್ ಇಷ್ಟ ಆಗಿತ್ತು ಲೈಕ್ ಮಾಡಿದ ಕಮೆಂಟ್ ಮಾಡ್ಕೊಳ್ಳಿ ಅಂಚಿನಿ ನಮ್ಮ ಚಾನಲ್ ಸಬ್ಸ್ಕ್ರೈಬ್ ಆಗ್ತಿದ್ದಾರ ಸಬ್ಸ್ಕ್ರೈಬ್ ಆಗಲಿ ಬಕ್ಕ ಇನ್ಸ್ಟಾಗ್ರಾಮ್ ಲೈಫ್ ಆಫ್ ಟುಡೋಸ್ ಬಂದ್ಬಿಟ್ಟೆ ಪೇಜ್ ಉಂಟು ಮಾತೆಲ್ಲ ಫಾಲೋ ಮಾಡ್ಕೊಳ್ಳಿ ಪನೊಂದು ಈತ ಬ್ಲಾಗ್ ಮುಗಿತಂದಿಲ್ಲ ನಾನು ದುಂಬಗ ಯಾನು ಹೋಪ್ ವಿಡಿಯೋಡು ನಿಕ್ಲೆ ಎದುರು ಬರೋಡು ಪಂಪನ ನಿಕ್ಲಿಗೆ ಮನಸ್ಸುಂಡ ಅವೆಲ್ಲ ನಿಕ್ಲಿ ಕಮೆಂಟ್ ಮಾಡ್ತದೆ ಪಾಡ್ಲೆ ಪನೊಂದು ಇನ್ನೇ ಇಂಥ ಬ್ಲಾಗ್ ಮುಗಿತಂದಿಲ್ಲ ಮಾತಿರಲಿಲ್ಲ ಸೊನ್ನೆಲು